ಸುಮಾರು 2,000 ಜಾಸ್ತಿ ಒಂಜಿ ಇತಿಹಾಸ ಒಪ್ಪುನಂಚಿನ ಪಂಚ ದ್ರಾವಿಡ ಭಾಷೆಲೆಡು ಒಂಜಿ ಭಾಷೆ ಆಯ್ನ ತುಳು ಭಾಷೆ. ಆಡ ತುಳು ಭಾಷೆಡು ಮಸ್ತ್ ಸಾಹಿತ್ಯಲು ಮಸ್ತ್ ಶಾಸನಲು ಅಂಚನೆ ನಮ್ಮ ತುಳುಕು ಕ್ಯಾಲೆಂಡರ್ ಉಂಡು, ತುಳುಗು ಲಿಪಿ ಉಂಡು. ಅಂಚನೆ ಸುಮಾರು 1 ಕೋಟಿ ಜಾಸ್ತಿ ಜನ ಜಗತ್ತಿನ ತುಳು ಭಾಷೆನ ಪಾತಿರ್ವೇರು. ಅಂಚನೆ ಇಡೀ ಜಗತ್ತಿನ ಬೇತೆ ಬೇತೆ ಕಡೆಟ್ಟು ಬೇತೆ ಬೇತೆ ಉದ್ಯಮಿಗಳು ಅಲ್ಪೇರರು, ಬೇತೆ ಬೇತೆ ಕ್ಷೇತ್ರ ತುಳುವೇರು ತನ್ನನೇ ಸಾಧನೆ ಮಂತದ್ದು ಭಾರತ ದೇಶಕ್ಕೆ ಪುದರ್ತಾರೆ. ನಮ್ಮ ತುಳುನಾಡದ ದುಮ್ಮು ದಿಂಚಲ ಒಂಜಿ ಬೇಡಿಕೆ ಪನ್ನಾಂಡ ತುಳು ಭಾಷೆನ ಅಧಿಕೃತ ಭಾಷೆ ಮನ್ಪೋಡು, ತುಳುನು ಎನ್ಮನೆ ಪರಿಚಯದ ಸೇರ್ಪೋಡು ಆಂಡ ಬೇಡಿಕೆ ಬೇಡಕ್ಕೆ ಆದೇ ಉರಿದುಂಡು. ಬೇತೆ ಬೇತೆ ಸಂಘಟನೆಗಳು ಬೇತೆ ಬೇತೆ ಸಂಘ ಸಂಸ್ಥೆಗಳು ಈ ಬಗ್ಗೆ ಮನವಿ ಕೊರದು ಬರ್ತದೆ. ತುಳುನಾಡ ರಕ್ಷಣಾ ವೇದಿಕೆಯ ನೇತೃತ್ವಡು ಮಸ್ತ್ ಹೋರಾಟ ನಡೆತದೆ. ಆಂಡ ಇತ್ತೆ ಮುಟ್ಟಲ ತುಳುಗು ಅಧಿಕೃತ ಭಾಷೆ ಪಂಪಿನ ಸ್ಥಾನಮಾನ ತೆಗೆದಿಚ್ಚಿ ಅಂಚ ಸಾಮಾಜಿಕ ಹೋರಾಟಗಾರರು ನಮ್ಮ ತುಳುವೆ ಬೆಂಗಳೂರು ಉಪ್ಪುನಂಚಿನ ಭರತ್ ಶೆಟ್ರು ಎಲ್ಲಂಜಿ 9 ತಾರೀಕಿಗೆ ಶನಿವಾರ ದಾನಿ ಬ್ಯಾಂಗ್ಳೂರು ಒಂಜಿ ಪೊರಂಬಾಟಗ್ ಕೈಪಾಡ್ದೇರು. ತುಳು ಭಾಷೆಗೋಸ್ಕರ ಜಗತ್ತದ ಹೂವೇ ಮೂಲೆಡಿಲ ಹೋರಾಟ ಮಂತನಲ್ಲ ಐಕ್ ತುಳುನಾಡ ರಕ್ಷಣಾ ವೇದಿಕೆ ಅಕ್ಲಗ್ ಏಪಲ್ ಬೆಂಬಲು. ಅಂಚನೆ ಭರತ್ ಶೆಟ್ರು ಒಂಜಿ ಬ್ಯಾಂಗ್ಳೂರು ಮಸ್ತ್ ಬೇತೆ ಬೇತೆ ಸಾಮಾಜಿಕ ಹೋರಾಟ ತಾನು ತೊಡಗಿಸಿದನಾರು. ಅರ್ನ ಎಲ್ಲಂಜಿದ 9 ತಾರೀಕದ ಹೋರಾಟಗ್ ತುಳುನಾಡ ರಕ್ಷಣಾ ವೇದಿಕೆ ಸಂಪೂರ್ಣ ಬೆಂಬಲ ಉಂಡು. ಪ್ರತಿಯೊಂದು ತುಳು ಎಲ್ಲ ಐಕ್ ಬೆಂಬಲ ಕೊರಡು ಬಂದು ಎನ್ನ ವಿನಂತಿ.